ಗ್ರಾಮೀಣಾಭಿವೃದ್ಧಿ ಮತ್ತು ಪಂಚಾಯತ್ ರಾಜ್ ಇಲಾಖೆ ಸರ್ಕಾರದ ಅಫಿಷಿಯಲ್ ವೆಬ್ಸೈಟ್ ಆದಿಪ್ಪುಂಡು. ಈ ವೆಬ್ಸೈಟ್ ಗ್ರಾಮ ಪಂಚಾಯತ್ ದಾದ ಕಾಮಗಾರಿ ಅವನು ಏತು ಕಾಸು ಬೈತೀನಿ ಏತು ಯೋಜನೆ ಬೈತೀನಿ ಬಂದು ತಗೊಂಡು ಫಸ್ಟಿಗೆ ಪಂಚಮಿತ್ರ ಒಂದು ಗೂಗಲ್ ಟೈಪ್ ಮಾಡ್ತಂಡ ಪಂಚಮಿತ್ರದ ವೆಬ್ಸೈಟ್ ಸಿಕ್ಕೊಂಡು ಆ ವೆಬ್ಸೈಟಿಗೆ ಪೋಡು. ಆ ವೆಬ್ಸೈಟ್ ಹೋದೆ ಬೊಕ್ಕ ನಿಗನ ಊ ಡಿಸ್ಟಿಕ್ ಬಂದು ಪ್ರೆಸ್ ಮಾಡ್ಕೊಡು ಈಗ ಊ ಡಿಸ್ಟಿಕ್ ಈಗ ಪ್ರೆಸ್ ಮಾಡ್ಕೊಡು. ನೆಕ್ಸ್ಟ್ ಊ ನಿಗನ ತಾಲೂಕು ಈಗ ಪ್ರೆಸ್ ಮಾಡ್ಪ್ಲೆ. ನೆಕ್ಸ್ಟ್ ನಿಗನ ಊ ಗ್ರಾಮ ಪಂಚಾಯತಿ ಕ್ಲಿಕ್ ಮಾಡ್ಪ್ಲೆ. ನೆಕ್ಸ್ಟ್ ಆ ಗ್ರಾಮ ಪಂಚಾಯತ್ ಡೀಟೇಲ್ಸ್ ಸಿಕ್ಕೊಂಡಿದ್ದೆ. ಆ ಗ್ರಾಮ ಪಂಚಾಯತ್ ದಾದ ಫೇಮಸ್ ಏನು ಇದ್ರ ಬಗ್ಗೆ ಒಂಚೂರು ವಿವರಣೆ ಕೊಡು. ಇದು ಬುಕ್ಕ ಮಿತ್ತಿಡು ಸದಸ್ಯರು ಸಾಮಾನ್ಯ ಮಾಹಿತಿ ಅಂಚೆ ಕೆಲವು ಡೀಟೇಲ್ಸ್ ಉಂಟು. ಫಸ್ಟಿಗೆ ಇದರ ಸದಸ್ಯರ ಗ್ರಾಮ ಪಂಚಾಯತ್ ಏರ್ ಮೆಂಬರ್ ಬಂದ ಡೀಟೇಲ್ಸ್ ಸಿಕ್ಕೊಂಡು ಇದು ಬುಕ್ಕ ಸಾಮಾನ್ಯ ಮಾಹಿತಿ ತಗೊಂಡ ದಾದ ಶಿಕ್ಷಣ ಗ್ರಾಮ ಪಂಚಾಯತ್ ಡೀಟೇಲ್ ದಾದ ಒಮ್ಮತ ಬರ್ಕೊಂಡು ಐತ ಬಗ್ಗೆ ಡೀಟೇಲ್ಸ್ ಅಂತ ತಿಳ್ಕೊಂಡು ಸಾಮಾನ್ಯ ಅಂಕಿಅಂಶ ಶಿಕ್ಷಣ ಸಮಾಜ ಕಲ್ಯಾಣ ಜಪುರ ಏನು ಮತ್ತು ಐತ 100 ಬರ್ಕೊಂಡು ಐತ ಡೀಟೇಲ್ಸ್ ಇಟ್ಕೊಂಡು ನೆಕ್ಸ್ಟ್ ಪಂಚಾಯತ್ ಆಸ್ತಿ ದಾದ ಬಂದು ತೂಕ ಪಂಡ ಪಂಚಾಯತ್ ಆಸ್ತಿ ದಾದ ಪಂಡ ಏತ್ ಬೇಲೆ ಆಯ್ತಂಡೆ ಏರ್ 100 ಬರ್ಕೊಂಡು ಬೇಲೆ ಅಂಚ ಪುರ ಉಂಟು. ಈ ವೆಬ್ಸೈಟ್ ಪಂಚಾಯತ್ ದಾದ ಬೇಲೆ ಒಂದು ಪೂರ ಈ ವೆಬ್ಸೈಟ್ ತಿಕ್ಕೊಂಡು ನೆಕ್ಸ್ಟ್ ಅರ್ಜಿ ಇದೇನು ಅರ್ಜಿ ನಿಖಿಲ್ ವೀಕಂಡದ ಲೈಸೆನ್ಸ್ಗೆ ಅರ್ಜಿ ಮಾಡ್ತಿದ್ದಂಡ ಅರ್ಜಿಂದ ವೋಟರ್ ಐ ಡಿ ಅರ್ಜಿ ಮಾಡ್ತಾನೆ ತಿಕ್ಕೊಂಡು ನೆಕ್ಸ್ಟ್ ಅವು ಸೇವೆಗಳು ಇಟ್ಟಿದ್ದಲ್ಲ ಬರೋದಿಜಿ. ನೆಕ್ಸ್ಟ್ ನರೇಗಾ ಯೋಜನೆ ಇದ್ರ ಬಗ್ಗೆ ಸಪ್ರೇಟ್ ಡೀಟೇಲ್ಸ್ ಕೊಟ್ಟು ಅವು ಸೆಂಟ್ರಲ್ ಗೌರ್ಮೆಂಟ್ದ ವೆಬ್ಸೈಟಿಗೆ ಹೋಗೋದು. ನೆಕ್ಸ್ಟ್ ಹೊಣೆಗಾರಿಕೆ ಈಗ ಪ್ರೆಸ್ ಮಾಡ್ಲೆ ಕ್ಲಿಕ್ ಮಾಡ್ಲೆ. ನೆಕ್ಸ್ಟ್ ದಾದಾಪುರ ಒಂದು ರೆಸ್ಪಾನ್ಸಿಬಿಲಿಟಿ ದಾದಾಪುರ ಉಂಡು ಪೂರ ತಿಕ್ಕೊಂಡು ನೆಕ್ಸ್ಟ್ MBA SPM ಬಂದುಂಡತೆ ಅವು ನಿರ್ಮಲ್ ಭಾರತ್ ಯೋಜನೆದ ಬೊಕ್ಕ ಸ್ವಚ್ಛ ಭಾರತ ಯೋಜನೆದ ಐತ ಬಗ್ಗೆ ಆಯ್ತ ಏತ್ ಕಾಸು ಸಿಕ್ಕದಲ್ಲಿ ಹಿರೇ ಮತ್ತು ಅವು ಆಯ್ತ ಸ್ಯಾಂಕ್ಷನ್ ಆಗ್ತದೆ ಕಾಸು ಐತ ಅಂಚ ಪೂರ ಡೀಟೇಲ್ಸ್ ಈ ತಿಕ್ಕೊಂಡು ನೆಕ್ಸ್ಟ್ ದಾದ ಯೋಜನೆದ ಬಗ್ಗೆ ಈ ಯೋಜನೆದ ಬಗ್ಗೆ ಮಾತಾಡಲು ಮಸ್ತ್ ಇಂಪಾರ್ಟೆಂಟ್. ಮಹಾತ್ಮ ಗಾಂಧಿ ರಾಷ್ಟ್ರೀಯ ಗ್ರಾಮೀಣ ಉದ್ಯೋಗ ಖಾತರಿ ಯೋಜನೆ. ಈ ಯೋಜನೆದ ಡೀಟೇಲ್ ಕೆಲವು ವಿಷಯ ಉಂಟು. ನೆಕ್ಸ್ಟ್ ನೀರು ಸರಬರಾಜುದ ಬಗ್ಗೆ ವಿಷಯ, ಸಂಪೂರ್ಣ ನೈರ್ಮಲ್ಯ ಯೋಜನೆ, ಪಶ್ಚಿಮ ಘಟ್ಟ ಅಭಿವೃದ್ಧಿ ಯೋಜನೆ, ಇಂದಿರಾ ಆವಾಸ್ ಯೋಜನೆ. ಈ ಯೋಜನೆಯು ಎದಕ್ಕೆ ಸಿಕ್ಕೊಂದು ಡೀಟೇಲ್ಸ್ ಇದೆ. ನೆಕ್ಸ್ಟ್ ಬರೋದು ಬರ್ಬೋದು ಆಶ್ರಯ ಯೋಜನೆ, 12th ಹಣಕಾಸು ಅನುದಾನ ಬಗ್ಗೆ ಸ್ವಚ್ಛ ಗ್ರಾಮ ಯೋಜನೆ, ಸ್ವಚ್ಛ ಭಾರತ ಡೀಟೇಲ್ ಬರ್ಬೋದು. ಗ್ರಾಮಾಯಣ ಗ್ರಂಥಾಲಯ ಒಂಜಿ ಗ್ರಾಮ ಪಂಚಾಯತ್ ಒಂದು ಗ್ರಂಥಾಲಯ ಪಡ್ಕೊಂಡು ಈಗ ಮೇಂಟೆನೆನ್ಸ್ಗೆಲ್ಲ ಕಾಸು ಬರ್ಬೋದು. ನೆಕ್ಸ್ಟ್ ನೀರು ಸರಬರಾಜು ಮತ್ತು ನೈರ್ಮಲ್ಯ ಯೋಜನೆ ಬೊಕ್ಕ ಲೋಕ ಶಿಕ್ಷಣ, ತ್ವರಿತಗತಿ ಗ್ರಾಮೀಣ ನೀರು ಸರಬರಾಜು ಯೋಜನೆ, ರಾಷ್ಟ್ರೀಯ ಗ್ರಾಮೀಣ ನೀರು ಸರಬರಾಜು ಯೋಜನೆ, ಸಂಪೂರ್ಣ ಜಲ ಯೋಜನೆ. ಈ ಯೋಜನೆ ಉಂಟು. ಈ ಯೋಜನೆಯಿಂದ ನಮ್ಮ ಜನಗಳು ಯೂಸ್ ಮಾಡ್ತಾ ನೋಡು ದೇವಂಡ. ಈ ಯೋಜನೆದ ಬಗ್ಗೆ ಜನಗಳಿಗೆ ಆತೊಂಜಿ ಐಡಿಯಾ ಇಜ್ಜಿ ದೇವಂಡ. ಈ ಯೋಜನೆದ ಬಗ್ಗೆ ಓಲ್ಲ ಜನಗಳಿಗೆ ಒಂದು ಈ ಮಾಹಿತಿ ತಿಕ್ಕೊಂದಿಜ್ಜಿ. ಈ ವೆಬ್ಸೈಟ್ ಆಲ್ಮೋಸ್ಟ್ ಈ ಇಂಚಿನ ಏತ್ ಯೋಜನೆ ಉಂಡು ಆಯ್ತು ಪೂರ ಬಗ್ಗೆ ಮಾಹಿತಿ ಉಂಟು. ಬೊಕ್ಕ ಈ ಒಂದು ನೆಟ್ ಏರು ಅಧಿಕಾರಿ ಇರಗಲ್ಲ ಬಗ್ಗೆ ಎಲ್ಲ ಡೀಟೇಲ್ಸ್ ಉಂಟು ವಿತ್ ಫೋನ್ ನಂಬರ್ಸ್ಲ ಉಂಟು.
ಬೊಕ್ಕ ಇದು ಏನುಳ್ಳ ಯೋಜನೆ ಅವಡು ಏನೆಲ್ಲ ಬೇಲಾತಿತ್ತಂಡು ಈ ಫೋಟೋ ಕೆತ್ತಿದ ಪಾಡೊಲಿ ಈ ಇದು ಏನೆಲ್ಲ ಒಂಜಿ ಆವೊಂದಿತ್ತಂಡು ಇದೊಂಜಿ ಪಂಚಾಯತ್ ದಾದ ಬೇಲೆ ಆವೊಂದುಂಡು ಗ್ರಾಮ ಸಭೆ ಆವೊಂದುಂಡು ಅಂಚಿಂಡ ಒಂಜಿ ರಸ್ತೆ ನಿರ್ಮಾಣ ಐತ ಬಗ್ಗೆ ಯೋಜನೆ ಮಲ್ಪನ್ಪುಲಿ. ಒಂದು ವೋಚರ್ದ ವಿವರ ಏತ್ ಒಂದು ಟ್ಯಾಕ್ಸ್ ಏತ್ ಪಾಡ್ವೆರ್ ಈ ನೆಕ್ ತೆರಿಗೆ ಏತ್ ಪಾಡ್ವೆರ್ ಊರುಡು ಭೂಮಿ ತೆರಿಗೆ ಬೊಕ್ಕ ನೀರು ಸರಬರಾಜು ಐಕೊಂದು ಈತ್ ಫೀಸ್ ಪಾಡ್ವೆರ್ ತೂಂದು ಪೋಲೆ ನೆಟ್ ಆಲ್ಮೋಸ್ಟ್ ಉಂಟು. ಆಲ್ಮೋಸ್ಟ್ ಪಂಡ ಪೂರ ಈ ಗ್ರಾಮ ಪಂಚಾಯತ್ ದಾದ ಪೂರ ಆವೊಂದುಂಟು ಐತ ಬಗ್ಗೆ ಪೂರ ಈ ದಿಟ್ಟು ತೂವೊಲಿ. ಇಂಚಿನ ಮಾಹಿತಿ ಜನಗಳಿಗೆ ರೀಚ್ ಆವೊಂದಿಜ್ಜಂದಿನ ಅದೇ ಪಂಡ ಇಂಚಿನ ಈತ ಮಾಹಿತಿ ಜನಗಳು ರೀಚ್ ಆತಂಡ ಏತೋ ಯೋಜನೆ ಜನಕ್ಕೆಲ್ಲ ಮುಟ್ಟಬೋಯ್ತು. ಈ ಥರ ಇಂಚಿನ ಮಾಹಿತಿ ಇವತ್ತು ಯೋಜನೆ ಬರ್ಕೊಂಡು ಆ ಯೋಜನೆ ಜನಗಳಿಗೆ ರೀಚ್ ಆವೊಂದಿಜ್ಜಿ ಅಂಚದ್ದು ಈ ಪಂಚಮಿತ್ರ ಬಂದಿತ್ತಿಂದ ಊರಗೆಲ್ಲ ಒಂಜಿ ಸರಿ ಅಂಡ ಈ ವೆಬ್ಸೈಟ್ಗೆ ವಿಸಿಟ್ ಮಾಡ್ತದೆ ನಿಗಲ್ನ ತಾಲೂಕು ಅವಡು ನಿಗಲ್ನ ಗ್ರಾಮ ಪಂಚಾಯತ್ ಬಗ್ಗೆ ಡೀಟೇಲ್ಸ್ ತೊಗೊಂಡೆ ನರೇಗಾ ಯೋಜನೆ ಐತ ಬಗ್ಗೆ ಒಂದು ಸಪ್ರೇಟ್ ವೀಡಿಯೋ ಮಲ್ಪ ಅವು ನನ್ನಲ ಒಂಜಿ ಮಲ್ಲ ಯೋಜನೆ ಅಂಚನೆ ಈ ಏತ್ ಯೋಜನೆ ಉಂಟು ಪಂಡ ಸುಮಾರು ಯೋಜನೆ ಉಂಟು ಅಂಡ ಜನಕ್ಲೆಗ್ ಈ ಈತಿ ಯೋಜನೆ ರೀಚ್ ಆವೊಂದಿಜ್ಜಿ ಅವೇ ಒಂಜಿ ಬೇಜಾರ್ದ ವಿಷಯ. ತ್ಯಾಗ ರೀಚ್ ಆವೊಂದಿಜ್ಜಂದಿಯನ್ನ ಇಂಚ ಮಂಟ್ರೆಗ್ಲ ಸಾಧ್ಯ ಇಜ್ಜಿ ದೇ ಪಂಡ ಪೂರಗಲ್ನ ಕೈಟ್ ಮೊಬೈಲ್ ಉಂಡು ಪಂಚಮಿತ್ರ ವೆಬ್ಸೈಟು ಈ ಗೂಗಲ್ ಉಂಡು ಬೋದು ಸರ್ಚ್ ಮಂತಂಡ ಪೂರ ತಿಕ್ಕೊಂಡು. ನೆಕ್ಸ್ಟ್ ಟೆಂಡರ್ದ ಬಗ್ಗೆ ಜನಕ್ಲೆಗ್ ರೀಚ್ ಪಂಡ ದಾಲಾಯ್ತ ವಿಷಯ ತಾಲ್ ತಿಕ್ಕೊಂದಿಜ್ಜಿ ಈ ವೆಬ್ಸೈಟ್ ಬೊಕ್ಕ ನೆಕ್ಸ್ಟ್ ತಿಕ್ಕಿನ ನಮ್ಮ ಗ್ರಾಮ ನಮ್ಮ ಯೋಜನೆ ಈತ ಬಗ್ಗೆ ಬೊಕ್ಕ ಇತ್ತು ಗ್ರಾಮ ಪಂಚಾಯತ್ ಹಣಕಾಸ್ತ ವಿವರ ಏತದೆ 17ನ ಹಣಕಾಸ್ತ ಅನುದಾನ ಬರ್ಕೊಂಡು ಈತಿ ಪೂರ ಯೋಜನೆ ಕುಡಿಯುವ ನೀರು ಯೋಜನೆ ಅವು ರಸ್ತೆ